Hey, दादा mantandulla reniklu. Ira gatla ko tapdi. Time pass malpunu. ಓಡೆ ಬಾರಿ ಗಮ್ಮತ್ತಿಗೆ ಮರ ನಿಲ್ದ ಉಂಟ ಪಾರ್ಟಿ ಬರುತ್ತಿಗೆ ಒರ್ಲು ಪರಿಹಾರ ಎತ್ತಾನದ ಇಜ್ಜ ಯಾನಿತ್ತೆ ಪರ್ಪನ ಬರ ಕಮ್ಮಿ ಮಲ್ತದೆ ಯಾನಿತ್ತಲ್ಲ ಪರ್ಂಡ ಒಂಜಿ ವಾರಡ್ ಒಂಜಿ ಹೇಳ್ದಿನ ಮಾತ್ರ ಒಂದು ಈತೆ ಪರ್ಪುಜನ ಯಾನಿತ್ತ ತುಂಬದಲಕ ಪರ್ಪುಜ್ಜ ಒಲ ಮಿನಿ ಪರಿಯಾನ ಮಿನಿ ಸಂಬಳ ಏನಲ್ಲಿ ಮಾತ್ರ ಅಂದ ಬುಕ್ಕ ಸಂಬಳ ಪಾಪ ಎಂಕ ದಿನ ಸಂಬಳ Hola!